ಬಾರಿ ಗೌಜಿಡಿ ಬಾರಿ ಗಮ್ಮತ್ತಿದೆ ನಡತೊಂದುಂಡು. ಇನ್ನಿಲಂಚೆ ನಿಖಿಲ್ ಮಾತಿರಲ ಮಾತಾ ರೀತಿದ ಸಹಾಯ ಸಹಕಾರವನ್ನು ಕೊರದು ಶಿಸ್ತುಬದ್ಧವಾದ ಈ ಕ್ರೀಡಾಕೂಟ ನಡಪೇರೆ ನಿಖಿಲ್ ಮಾತಿರಲ ಅನುಮಲ್ತ ಕೊರಡು ಬಂಡದು ನಿಖಿಲ್ಡ ವಿನಂತಿ ಮಂತೊಂದುಳ್ಳ. ಕ್ರೀಡಾಕೂಟ ಕೇವಲ ನನ್ನ 5 ನಿಮಿಷ ಪ್ರಾರಂಭ ಆಯಿರುಂಡು. ಮಾತಾ ಕ್ರೀಡಾಪಟುನಕ್ಲು ಚಾ ಪರನ್ನಕ್ಲು ಚಾ ತಂದು ಗುರು ಹಿರಿಯರನ್ನು ನೆನೆತಂದು ಅವೆಲಕನೆ ಬ್ರಹ್ಮಶ್ರೀ ನಾರಾಯಣಕುಲ್ಲ ಅವೆಲಕನೆ ಕೋಟಿ ಚೆನ್ನಯರನ್ನ ಆಶೀರ್ವಾದನ ಕೇನೊಂದು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಅಂಚನೆ ಬಿಲ್ಲವ ಮಹಿಳಾ ವೇದಿಕೆ ತೊಕ್ಕೊಟ್ಟು ನೆತ್ತ ಒಟ್ಟು ಸೇರ್ವಿಕೆಡು 22ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟ 2024 ಈ ಒಂದು ಕ್ರೀಡಾಕೂಟ ಐತೆ. ಉಳ್ಳಾಲದ ಈ ಒಂದು ಭಾರತ್ ಹೈಸ್ಕೂಲ್ದ ಈ ಒಂದು ಮೈದಾನ ಐತೆ ನಡಪರಂಡು ಸುರುಕಾದ ಸಭಾ ಕಾರ್ಯಕ್ರಮದ ಮುಖಾಂತರವಾದ ಇನ್ನಿತ ಈ ಒಂದು ಕೋಟಿ ಚೆನ್ನಯ್ಯ 2024 ಈ ಕ್ರೀಡಾಕೂಟ ಉದ್ಘಾಟನೆ ಆರಂಡು. ಇನ್ನಿತ ಈ ಒಂದು ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟದ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮನ್ಪರೆ ಬೈದಿನಂಚಿನಾರು ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಸಂಘದ ಅಧ್ಯಕ್ಷರ ಅವಲೇಖನೆ ಸಾಮಾಜಿಕ ಹೊಂದಾಳ ಅದುಪುಣಂಚಿನ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ಮೇರೆ ಇನ್ನಿತ ಈ ಒಂಜಿ ಕೂಟದ ಸಭಾ ಕಾರ್ಯಕ್ರಮಕ್ಕೆ ದೀಪ ಪ್ರಜ್ವಲನೆ ಮುಖಾಂತರವಾದ ಚಾಲನೆ ಕೊರಲಿರು. ಅವಲೇಖನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರ ಶ್ರೀಯುತ ಕೆ ಟಿ ಸುವರ್ಣ ಮೇರೆ ಅಧ್ಯಕ್ಷತೆಯನ್ನು ವಹಿಸಲಿರು. ಅವೆಲಕನೆ ನಮ್ಮ ವೇದಿಕೆಗೆ ಎಂಗಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರರಾದ ಪುನಂಚಿನ ಶ್ರೀ ಎ ಜೆ ಶೇಖರ್, ಅವೆಲಕನೆ ಬಾಬು ಶ್ರೀಶಾಸ್ತ್ರ ಕಿನ್ಯಾ, ಅವೆಲಕನೆ ಚಂದ್ರಶೇಖರ್ ಉಚ್ಚಿಲ್, ದಿನೇಶ್ ಕೆ ಅತ್ತಾವರ್ ಮುಕ್ಲಿನ ಮಾತಾ ವೇದಿಕೆಗೆ ಲೆತ್ತೊಂದುಲ್ಲ. ಅವೆಲಕನೆ ಮಹಿಳಾ ಸಂಘದ ಅಧ್ಯಕ್ಷರಂಚಿನ ಶ್ರೀಮತಿ ಗಂಗಾ ಆನಂದ್, ಕಾರ್ಯಾಧ್ಯಕ್ಷರಂಚಿನ ಸತೀಶ್ ಕರ್ಕೇರ, ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಆನಂದ್ ಕೆ ಎಸೇಗೋಳಿ, ಅವೆಲಕನೆ ಕ್ರೀಡಾ ಕಾರ್ಯದರ್ಶಿ ರಾಜೇಶ್ ಕೆರೆಬೈಲ್, ಅವೆಲಕನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಮಲ್ಲ ಬಿನ್ನೆರಾದ ಪುಣಂಚಿನ ಭಾರತ್ ಹೈಸ್ಕೂಲ್ ಉಳ್ಳಾಲ ಈ ಒಂದು ಶಾಲೆದ ಸಂಚಾಲಕರಾದ ಪುಣಂಚಿನ ಶ್ರೀಯುತ ರೋಹಿದಾಸ್ ಬಂಗೇರ, ಅವೆಲಕನೆ ಬಿಲ್ಲವ ಸೇವಾ ಟ್ರಸ್ಟ್ ಕೊಲ್ಯ ಮೃತ ಅಧ್ಯಕ್ಷರಂಚಿನ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ, ಅವೆಲಕನೆ ಮೊಗವೀರ ಸಮಾಜದ ಉಳ್ಳಾಲದ ಅಧ್ಯಕ್ಷರಾದ ಪುಣಂಚಿನ ಶ್ರೀಯುತ ಯಶವಂತ್ ಅಮೀನ್ ಉಳ್ಳಾಲ ದಯಮಂತದ ಮಕ್ಕಳು ಮಾತೆಲ್ಲ ವೇದಿಕೆ ಬತ್ತದ ಆಸನ ಸ್ವೀಕಾರ ಪಡುವಂದು ಅಕಲ ವಿನಮ್ರವಾದ ವಿನಂತಿ ಮಂತಂದಿಲ್ಲ. ಬಂದಲ್ ನಕಲ ಕೂಡುವಿಕೆಡು ಕಾರ್ಯಕ್ರಮ ನಡ್ಪೊಂದು ಬೈದನು. ಅವೆಲಕನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಗೆ ಬರ್ಪಿನ ವರ್ಷ ಒಂಜಿ ಬೆಳ್ಳಿ ಹಬ್ಬದ ಒಂಜಿ ಸಂಭ್ರಮ 25ನೇ ವರ್ಷ ಬರ್ಪಿನ ವರ್ಷಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಸ್ಥಾಪನೆಯಾದ ಆರುಂಡು. ಈ ಸಂದರ್ಭ ನಿಖಲ ಮಾತಾಡಲ ಪ್ರೀತಿಪೂರ್ವಕವಾದ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಗೆ ನಿಖಲ ಮಾತಾಡಲ ಸಾಕಾರ ಒಪ್ಪಡು ಬಂದು ವಿನಂತಿ ಬಂತೊಂದು ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಸುರುಕಾದ ದೇವರನ್ನ ಸುದ್ದಿದೊಟ್ಟಿಗೆ ಈ ಕಾರ್ಯಕ್ರಮ ಮನ್ಪುರಲ್ಲ ಇತೆ ಪ್ರಾರ್ಥನೆ ದಿವಿತ್ ಜಯ ಪೂಜೆ. ಏಕದಂತಂ ಗಜಾನನಂ ಶೂರ್ಪಕರ್ಣಂ ಲಂಬೋದರಂ ಏಕದಂತಂ ಗಜಾನನಂ ಶೂರ್ಪಕರ್ಣಂ ಲಂಬೋದರಂ ಏರಂಬಾ ಗಣಾಧಿಪಂ ಶರಣಂ ಶರಣಂ ಗೌರೀಸುತಂ ಏಕದಂತಂ ಗಜಾನನಂ ಶೂರ್ಪಕರ್ಣಂ ಲಂಬೋದರಂ. ಹೋಟೆಲ್ ಶಿವಸಾಗರದ ಮಾಲೀಕರಾದ ಪ್ರಂಚಿನ ಸುಚಿವ್ರತ್ ಶೆಟ್ಟಿ ಆರ್ಲ ದಯಮಂತದ ಮೂಲ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಂತದಲ್ಲ. ಈ ಕಾರ್ಯಕ್ರಮಕ್ಕೆ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟದ ಸಭಾ ಕಾರ್ಯಕ್ರಮಕ್ಕೆ ಬೈದಿಂಚಿನ ಮಾತಾ ಬಿನ್ನೆರ್ ನಕ್ಲಿನ ಅಂಚಿನ ಸಮಾಜದ ಬಂಧು ನಕ್ಲಿನ ಸ್ವಾಗತದ ಸುರತೊಟ್ಟಿಗೆ ಪೂರೈಗಳ ಎದುಕೊಂಡಿರಲಿರು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಶ್ರೀಯುತ ಆನಂದ್ ಕೆ ಅಸೇಗೋಳಿ. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ರಿಜಿಸ್ಟರ್ಡ್ ಉಳ್ಳಾಳ, ಅಂಜನಿ ಬ್ರಹ್ಮಶ್ರೀ ಬಿಲ್ಲವ ಮಹಿಳಾ ವೇದಿಕೆ ಉಳ್ಳಾಳ ನೇತ ಜಂಟಿ ಆಶಯ ನಡಪನಂಚಿನ ಕೋಟಿ ಜನ ಕ್ರೀಡಾಕೂಟ ಒಂದು 22ನೇ ವರ್ಷದ ಈ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಲೇಸಿಗೆ ಬೈದಿನಂಚಿನ ಅತಿಥಿಲೇನು ಮಾತ ಸ್ವಾಗತ ಮಲ್ಪನವು ನಮ್ಮ ಧರ್ಮ. ಇನ್ನಿತ ಈ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಲ್ಪೆರ ಬೈದರು ನಮ್ಮ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ಅಧ್ಯಕ್ಷರು, ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಸಂಘ ರಿಜಿಸ್ಟರ್ಡ್ ಕುದ್ರೋಳಿ ಮಂಗಳೂರು ಮೇರೆಗೆ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಂಜನೆ ಮಹಿಳಾ ವೇದಿಕೆಯ ಪರವಾದ ಪ್ರೀತಿದ ಸ್ವಾಗತ ಕೋರಂದುಲ್ಲೆ. ಅಂಚನೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸುವన్నారు ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರು, ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ತೊಕ್ಕೋಟು ನೇತ ಅಧ್ಯಕ್ಷರು, ಕರಿನ 22 ವರ್ಷದ ಬಕ್ಕ ಈ ಒಂಜಿ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆಯನ್ನು ಮುಂಚೂರಿ ನಿಂತದ್ದು ನಡಪಾದ ಕೊರದು ಬತ್ತಿನಾರು. ಈ ವೇದಿಕೆ ಒಂಜಿ ಶಕ್ತಿ ಕೊರಿನಾರು ಕೆ ಟಿ ಸುವರ್ಣರು. ಅರೆಲ್ಲ ನಿಕ್ಲ ಮಾತಿನ ಪರವಾದಿಯನ್ನು ಪ್ರೀತಿ ಸ್ವಾಗತ ಮತ್ತೊಂದುಳ್ಳೆ. ಅಂಜನೇನಿ ನಂಗೆ ಗಣ್ಯ ಬಿನ್ನೆರಾದ ವೈದ್ಯನಾರು ಶ್ರೀ ಯಶವಂತ ಅಮೀನ್ ಅಧ್ಯಕ್ಷರು ಮೊಗವೀರ ಸಮಾಜ ಉಳ್ಳಾಳ ಅರೆಲ್ಲ ಬಾರಿ ಪ್ರೀತಿಯನ್ನು ಸ್ವಾಗತ ಮತ್ತೊಂದುಳ್ಳೆ. ಅಂಜನೆ ನನ್ನೋರಿ ಬಿನ್ನೆರಾದ ಬೈತಿನಾರು ಭಾರತ್ ಪ್ರೌಢಶಾಲೆ ಉಳ್ಳಾಳ ಅಂತ ಸಂಚಾಲಕರಾಂಚಿನ ರೋಹಿದಾಸ್ ಬಂಗೇರ ಉಳ್ಳಾರು ಆರೆಗ್ಲ ಬ್ರಹ್ಮಶ್ರೀ ಜಂಟಿ ಸಮಿತಿಯ ಪರವಾಗಿ ಅನಾರಿಗೆ ಸ್ವಾಗತ ಕೋರೊಂದುಲ್ಲೆ. ಅಂಜನೆ ನನ್ವರಿ ಬಿನ್ನೆರು ಸುಚಿವ್ರತ ಶೆಟ್ಟಿ ಮಾಲಕೇರು ಹೋಟೆಲ್ ಶಿವಸಾಗರ್ ತೊಕ್ಕೊಟ್ಟು ಆರೆಗ್ಲ ರೆಡ್ ಸಮಿತಿಯ ಪರವಾದ ಪ್ರೀತಿದ ಸ್ವಾಗತ. ವೇಣುಗೋಪಾಲ್ ಕೊಲ್ಯ ಮೇರುಲ್ ಬೈದರೆ ಅಧ್ಯಕ್ಷರೇ ಬಿಲ್ಲವ ಸೇವಾ ಟ್ರಸ್ಟ್ ಕೊಲ್ಯ ನೇತ ಅಧ್ಯಕ್ಷರಾಯಿನ ವೇಣುಗೋಪಾಲ್ ಬೈದರೆ ಅರೆಗಳ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಅಂಜನೆ ಮಹಿಳಾ ವೇದಿಕೆದ ಪರವಾದ ಪ್ರೀತಿದ ಸ್ವಾಗತ. ಅಂಜೆ ನಮ್ಮ ವೇದಿಕೆ ಪುನಂಚಿನ ಡಾಕ್ಟರ್ ಸಾತ್ವಿಕ್ ವೈದ್ಯರು ಅರೆಗಳ ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆ ಅಂಜನೆ ಮಹಿಳಾ ವೇದಿಕೆದ ಪರವಾದ ಪ್ರೀತಿದ ಸ್ವಾಗತ. ಅಂಜನೆ ನಮ್ಮ ವೇದಿಕೆ ಉಪ ಗೌರವ ಉಪಸ್ಥಿತಿ ಆದ ನಮ್ಮ ವೇದಿಕೆದ ಗೌರವ ಸಲಹೆಗಾರ ಅಂಚಿನ ಎ ಜೆ ಶೇಖರ್ ಉಳ್ಳೇರು ನಮ್ಮ ವೇದಿಕೆದ ಗೌರವ ಸಲಹೆಗಾರಲಂದು ಅಂಜನೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ಉಪಾಧ್ಯಕ್ಷರಲಂದು ಆರೆಗಳ ಪ್ರೀತಿದ ಸ್ವಾಗತ. ಅಂಜನೆ ನಾನೂರಿ ಗೌರವ ಸಲಹೆಗಾರ ಅಂಚಿನ ದಿನೇಶ್ ಅತ್ತ ಅವರು ಉಳ್ಳೇರು ಬ್ರಹ್ಮಶ್ರೀ ಬಿಲ್ಲವೇದಿಕದ ಗೌರವ ಸಲಹೆಗಾರರು ಅಂಜನೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರು ಆರೆಗಳ ಪ್ರೀತಿಯ ಸ್ವಾಗತ. ಬಾಬು ಶ್ರೀ ಶಾಸ್ತ್ರ ಕಿನ್ಯ ಉಳ್ಳೇರು ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವೇದಿಕದ ಗೌರವ ಸಲಹೆಗಾರರು ಅಂಜನೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ನಿರ್ದೇಶಕರು ಆರೆಗಳ ಪ್ರೀತಿಯ ಸ್ವಾಗತ. ಅಂಜನೆ ಚಂದ್ರಶೇಖರ್ ಉಚ್ಚಿಲ್ ಉಳ್ಳೇರು ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರರು ಆರೆಗಳ ನಮ್ಮ ಮಾತಿನ ಪರವಾದ ಪ್ರೀತಿಯ ಸ್ವಾಗತ. ಅಂಜನೆ ನಮ್ಮ ಕಾರ್ಯಾಧ್ಯಕ್ಷರ ಅಂಜಿನ ಸತೀಶ್ ಕರ್ಕೇರ್ ಉಳ್ಳೇರು ಆರೆಗಳ ಪ್ರೀತಿದ ಸ್ವಾಗತ. ಅಂಜನೆ ಬ್ರಹ್ಮಶ್ರೀ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾಂಜಿನ ಶ್ರೀಮತಿ ಗಂಗಾ ಆನಂದ್ ವೇದಿಕೆ ಉಳ್ಳೇರು ಆರೆಗಳ ಪ್ರೀತಿದ ಸ್ವಾಗತ. ಅಂಚ ಇಡೀ ಕ್ರೀಡಾಕೂಟ ಬೈದಿನಂಚಿನ ಪ್ರತಿಯೊರಿ ನಮ್ಮ ಕ್ರೀಡಾ ಅಭಿಮಾನಿಗಳಿಗೆ ಕ್ರೀಡಾ ಭಾಗವಹಿಸಿದಂಚಿನ ಪ್ರತಿಯೊಂದು ಸ್ಪರ್ಧಾಳುಗಳ ನಮ್ಮ ಗಣ್ಯ ಬಿನ್ನೆರಾಜ್ ಬೈದಿನಂಚಿನ ಮಾತೆರೆಗಳ ಸ್ವಾಗತ ಕೋರೊಂದು ಅವಕಾಶಕ್ಕಾಗಿ ವಂದಿಸನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸ್ವಾಗತ ಕೋರಿನಂಚಿನ ನಮ್ಮ ಆರ್ಥಿಕದ ಪ್ರಧಾನ ಕಾರ್ಯದರ್ಶಿನಂಚಿನ ಆನಂದ್ ಕೆ ಎಸೆಗಳಿ ಮೇರೆಗಳ ಸ್ವಾಗತ ಪ್ರೀತಿಪೂರ್ವಕ ಸ್ವಾಗತ. ಮತ್ತೊಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನ ಉದ್ಘಾಟನೆ ಬೈದಿನಂಚಿನ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ಮೇರೆಗೆ ನಮ್ಮ ಪೂರ್ಣಿಮಾ ಏಜಶೇಖರ್ ದಯಮಂತ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂಗುಚ್ಚ ಕೊರದು ಅರಣ್ಯ ಸ್ವಾಗತ. ಬಾರಿ ಪೊರ್ಲುಡು ಸಮಾಜದ ಅವರೊಟ್ಟಿಗೆ ಮಾತ ಸಮಾಜನ ಒಟ್ಟು ಸೇರ್ಪ ಒಂದು ಬಾರಿ ಪೊರ್ಲುದ ಸಾಮರಸ್ಯದ ಒಂದು ಕೆಲಸ ಕಾರ್ಯ ಮಂತೊಂದು ಬರಂತ ಒಂಜಿ ಮಹಿಳೆ ಶ್ರೀಮತಿ ಸುಮಲತಾ ಸುವರ್ಣ. ಅವೆಲ್ಲಕ್ಕನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಅಧ್ಯಕ್ಷರಂಚಿನ ಕೆ ಟಿ ಸುವರ್ಣ ಮೇರೆಗೆ ಲಕ್ಷ್ಮಣ್ ಪೂಜಾರಿ ದಯಮಂತದ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂಗೊಡ್ದು ಅರಣ್ಯ ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತದಲ್ಲೇ. ಅವೆಲ್ಲಕ್ಕನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಮಲ್ಲಬಿನ್ನರದ ಅಂಚಿನ ಮೊಗವೀರ ಸಮಾಜ ಉಳ್ಳಾಲ ನೆತ್ತ ಅಧ್ಯಕ್ಷರಂಚಿನ ಶ್ರೀಯುತ ಯಶವಂತ ಅಮೀನ್ ಮೇರೆಗೆ ರಾಜೇಶ್ ಕೆರಬೆಲ್ ಕ್ರೀಡಾ ಕಾರ್ಯದರ್ಶಿ ದಯಮಂತದ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತಂದ್ರೆ ಶ್ರೀಯುತ ಯಶವಂತ್ ಅಮೀನ್ ಉಳ್ಳಾಲ. ಅವೆಲ್ಲಕ್ಕನೆ ಬಿಲ್ಲವ ಸೇವಾ ಟ್ರಸ್ಟ್ ಕೊಲ್ಯ ಮುಲ್ತ ಅಧ್ಯಕ್ಷರ ಶ್ರೀಯುತ ವೇಣುಗೋಪಾಲ ಕೊಲ್ಯ ಮೇರೆಗೆ ಉದಯ್ ಆರ್ ಕೆ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಅವೆಲ್ಲಕ್ಕನೆ ಪೂಗೊಡ್ದು ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತದಲ್ಲೇ. ಅವೆಲ್ಲಕ್ಕನೆ ನನ್ನೂರಿ ಮಲ್ಲಬಿನ್ನರದ ಬೈದಿನಂಚಿನ ತೊಕ್ಕೋಟದ ಶಿವಸಾಗರ್ ಹೋಟೆಲ್ದ ಮಾಲಕರಾದ ಪಂಚಿನ ಸುಚಿವ್ರತ್ ಶೆಟ್ಟಿ ಮೇರೆಗೆ ಜಗದೀಶ್ ಕೆರಬೇಲ್ ದಯಮಂತ ವಿನಂತಿ ಮಂತದಲ್ಲೇ. ಭಾರತ ಸ್ಕೂಲ್ ನೆತ್ತ ಸಂಚಾಲಕರಾದ ಪುನಂಚಿನ ಶ್ರೀಯುತ ರೋಹಿದಾಸ್ ಬಂಗೇರುಳ್ಳರ ಅರೆಗೆ ಪ್ರಸಾದ್ ಕೊಂಡಾಣ ದಯಮಂತ ವೇದಿಕೆ ಬತ್ತದ ಶಾಲು ಬೊಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪಡೊಂದು ವಿನಂತಿ ಮಂತಂದಲ್ಲ. ಅವೆಲ್ಲಕನೆ ತೊಕ್ಕೋಟದ ಒಂಜಿ ಭಾಗಡ್ ಹೊಸತಾದ ಒಂಜಿ ಕ್ಲಿನಿಕ್ ಆರಂಭ ಅಂಚಿನ ಡಾಕ್ಟರ್ ಸಾತ್ವಿಕ್ ಮೇರೆಗಳ ಪ್ರೀತಿಯ ಸ್ವಾಗತ ಮಂತಂದರಿಗೆ ಮೋಹನ್ ಸಾಲಿಯಾನ್ ದಯಮಂತ ವೇದಿಕೆ ಬತ್ತ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಮಂತಂದ್ರೆ. ಡೆಂಟಲ್ ಕೈತಲ್ದ ನಮ್ಮ ಕೂಲಿದ ಡಾಕ್ಟರ್ ಆದಿಲ್ಲ ಎರಗಾನ ಕೂಲಿದ ವ್ಯಾನ್ ಇತ್ತಿನ ತೊಕ್ಕೊಟ್ಟು ಅರ್ನ ಪೊಸತ್ ಚರ್ಚಿದ ಎದುರುಡು ತೊಕ್ಕೊಟ್ಟದ ಚರ್ಚಿದ ಬಿಲ್ಡಿಂಗ್ ಅರ್ನ ಓಪನ್ ಆತನು. ಅವೆಲಕ್ಕನೆ ಇನಿತ ಈ ನಮ್ಮ ಸಭಾ ವೇದಿಕೆ ಎಂಗ್ಲ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರರ ಪುಣಂಚಿನ ಶ್ರೀಯುತ ಎ ಜೆ ಶೇಖರ್ ಅರಲ್ಲ ಈ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ರಾಜೀವ್ ಮಾಸ್ಟರ್ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪೊಡೋದು ವಿನಂತಿ ಮಂತಂದ್ರೆ. ಅವೆಲಕ್ಕನೆ ಈ ಒಂದು ವೇದಿಕೆ ಪುಣಂಚಿನ ಕುಡರೆ ಗೌರವ ಸಲಹೆಗಾರರ ಪುಣಂಚಿನ ಬಾಬು ಶ್ರೀಶಾಸ್ತ್ರ ಕಿನ್ಯ ಅರೆಗಳ ನಮ್ಮ ಆನಂದ್ ಕೆ ಹಸಿವುಗಳಿ ದಯಮಂತ ವೇದಿಕೆ ಬರ್ತದೆ ಪೂ ಅವೆಲಕ್ಕನೆ ಶಾಲು ಕೊಡ್ದು ಸ್ವಾಗತ ಮನ್ಪೊಡೋದು ವಿನಂತಿ ಮಂತಂದ್ರೆ. ನನ್ನವರೇ ನಮ್ಮ ಗೌರವ ಸಲಹೆಗಾರರ ಪುಣಂಚಿನ ಶ್ರೀಯುತ ದಿನೇಶ್ ಕೆ ಅತ್ತ ಅವರು ಅರೆಗಳ ರಾಕೇಶ್ ರಾಕೇಶ್ ಕುಮಾರ್ ಆರ ದಯಮಂತ ವೇದಿಕೆ ಬತ್ತ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪೊಡೋದು ವಿನಂತಿ ಮಂತಂದ್ರೆ. ಗೌರವ ಕುಡಂಜಿ ಗೌರವ ಸಲಹೆಗಾರರ ಪುಣಂಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಅರೆಗೆ ಗೋಪಿನಾಥ್ ಬಗಂಬಿಲ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪೊಡೋದು ವಿನಂತಿ ಮಂತಂದ್ರೆ. ಅವಲಕನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಕಾರ್ಯಾಧ್ಯಕ್ಷರಾದ ಪುಣಂಚಿನ ಸತೀಶ್ ಕರ್ಕೇರ ಮೇರೆಗೆ ರಾಜೇಶ್ ಪಿಲಾರ್ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ಪೂ. ಅವಲಕನೆ ವೇದಿಕೆ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರಾದ ಶ್ರೀಮತಿ ಗಂಗಾ ಆನಂದ್ ಆರುಳಿರರೆಗೆ ಸಮ್ಮಿ ಎಸ್ ಸುವರ್ಣ ಆರ್ ದಯಮಂತ ವೇದಿಕೆ ಬರ್ತದೆ ಶಾಲು ಬಕ್ಕ ಪೂ ಕೊಡ್ದು ಸ್ವಾಗತ ಮನ್ಪೊಡೋದು ವಿನಂತಿ ಮಂತಂದ್ರೆ. ಬಂಧುಲೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಬರೀ ಪೊರ್ಲದ ಈ ಒಂಜಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಬರೀ ಅದ್ದೂರಿಯಾದ ಬರೀ ಸಂಭ್ರಮವಾದ ಈ ಭಾಗಡು ಉಳ್ಳಾಲ ಗ್ರಾಮಗಳು ಒಟ್ಟು ಸೇರಿದ ಈ ಒಂದು ಕಾರ್ಯಕ್ರಮ ಬರೀ ಪೊರ್ಲು ನಡ್ತೊಂದುಂಡು. ಇನ್ನು ಇತ್ತ ಕಾಂಡೆರ್ದು ಬಯ್ಯಮುಟ್ಟ ನಡ್ಪುನಂಚಿನ ಈ ಕಾರ್ಯಕ್ರಮ ಪೊರ್ಲುಡಾವಡು ಕಾರ್ಯಕ್ರಮ ಯಶಸ್ವಿ ಆವಡು ಪನ್ಪುನಂಚಿನ ನೆಲೆಟ್ ಈ ಸಭಾ ಕಾರ್ಯಕ್ರಮದ ಸಭಾ ವೇದಿಕೆದ ಉದ್ಘಾಟನೆ ದೀಪ ಪ್ರಜ್ವಲನದ ಮುಖಾಂತರವಾದ ನಡಪಾದ ಕೊರಡು ಬಂದು ಉದ್ಘಾಟಕರಂಚಿನ ಶ್ರೀಮತಿ ಬಿಲ್ಲ ವೇದಿಕೆದ 22ನೇ ವರ್ಷದ ಕೋಟಿ ಚೆನ್ನಯ ಕ್ರೀಡಾಕೂಟದ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಬರಿಪೂರ್ಣ ನಡೆತದೆ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ನಡೆಪಣಿಂಚಿನ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ಈ ಒಂದು ಸಂದರ್ಭದ ನಮ್ಮನ್ನು ಉದ್ದೇಶಿಸಿದ ಶುಭಾಶಯದ ನುಡಿ ಮುತ್ತುಗಳನ್ನು ಕೊರಡು ಬಂದರಡ ಪ್ರೀತಿ ಬರಕೋದು ಏನಂತ ಬಂತಂದಿಲ್ಲ. ವೇದಿಕೆ 2000ನೇ ವರ್ಷದ ನಮ್ಮ ಕೆ ಟಿ ಸುವರ್ಣನ ಒಂಜಿ ಮುಂದಾಳತ್ವಡು ಈ ಭಾಗಡುಪ್ಪುನಂಚಿನ ಒಂಜಿ ಸಂಘಟಿತವಾಯಿನಂಚಿನ ತರುಣರನ್ನು ಅಂಚಿನ ಮುಖಂಡರನ್ನು ಪೂರ ಒಟ್ಟು ಸೇರುವಿಕೆ ಮಂತದ್ದು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಒಂಜಿ ಉದೀಪನಾಥನ ಯುವಕರ ನಕಲಿನ ಒಟ್ಟು ಸೇರುವಿಕೆ ಒಟ್ಟಿಗೆ ಹಿರಿಯರ ನಕಲಿನ ಒಂಜಿ ಮಾರ್ಗದರ್ಶನದ ನೆಲೆಟು ಈ ಒಂಜಿ ತಂಡ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಕರ್ಣ 24 ವರ್ಷದ ಈ ಭಾಗಡು ಪ್ರತಿ ಬೇರೆ ರೀತಿಯ ಒಂದು ಕಾರ್ಯಕ್ರಮ ಸಾಮಾಜಿಕವಾಯಿನಂಚಿನ ಕಾರ್ಯಕ್ರಮದೊಟ್ಟಿಗೆ ಇಂಚಿನ ಕ್ರೀಡಾ ಕಾರ್ಯಕ್ರಮ ಅದಕ್ಕೂ ಶೈಕ್ಷಣಿಕ ಸಂಬಂಧಪಟ್ಟಂಚಿನ ಶೈಕ್ಷಣಿಕ ದತ್ತು ಸ್ವೀಕಾರದ ಕಾರ್ಯಕ್ರಮದ ಒಟ್ಟಿಗೆ ಈ ಭಾಗದ ಕರಿಣ 24 ವರ್ಷದಿಂದ ನಿರಂತರವಾದ ಸುಮಾರು ವರ್ಷಂ ಪ್ರತಿ ಒಂಜಿ 100 ಜೋಕ್ಲೆಗ್ ಅಕ್ಲ ದತ್ತು ಸ್ವೀಕಾರದ ಅಕ್ಲ ಪೂರ್ಣವಾಯಿನಂಚಿನ ಖರ್ಚಿನ ಅವು ವಿದ್ಯಾಭ್ಯಾಸಕ್ಕೆ ಸಂಬಂಧಪಟ್ಟಂಚಿನ ಸಂಪೂರ್ಣವಾಯಿನಂಚಿನ ಖರ್ಚಿನ ಕೊರದು ಆ ದತ್ತು ಸ್ವೀಕಾರದ ಶೈಕ್ಷಣಿಕ ದತ್ತು ಸ್ವೀಕಾರದ ಕಾರ್ಯಕ್ರಮದೊಟ್ಟಿಗೆ ಈ ಒಂಜಿ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಕರಿನ 24 ವರ್ಷದಿಂದ ಮಿತ್ ಬೆಳೆಯೊಂದು ಬೈದಂದ್ರೆ ಈ ಭಾಗಡುಪ್ಪುನಂಚಿನ ನಮ್ಮ ಆರ್ಥಿಕವಾದ ದುರ್ಬಲರುಪ್ಪುನಂಚಿನ ಕುಟುಂಬದ ಜೋಕ್ಲೆಗ್ ಶೈಕ್ಷಣಿಕ ಅಕ್ಲ ಬದುಕು ಅಕ್ಲ ಆರ್ಥಿಕದ ಒಂದು ದುಸ್ಥಿತಿ ಅವು ಕುಂಠಿತ ಬಲ್ಲಿ ಬಂಪುನಂಚಿನ ಮಲ್ಲ ಉದ್ದೇಶದ ಇದು ಮಲ್ಲ ಉದ್ದೇಶ ದೀದ ಈ ಒಂಜಿ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಕಾರಣ ನಿರಂತರವಾದ 24 ವರ್ಷದಿಂದ ಕೆಲಸ ಕಾರಣ ಮಂತೊಂದು ಬೈದಿಂದ ಕೋಟಿ ಚೆನ್ನಯ ಕ್ರೀಡಾಕೂಟದೊಟ್ಟಿಗೆ ಈ ಭಾಗಡುಪ್ಪುನಂಚಿನ ಮಾತ ಬಿಲ್ಲವ ಸಂಘಗಳನ್ನ ಪೂರ ಒಟ್ಟಾದ ಅವ ತೊಟ್ಟಿಗೆ ಈ ಉಳ್ಳಾಲ ತಾಲೂಕುದ ಮಾತ ಗ್ರಾಮ ಗ್ರಾಮಗೆ ಪೂರ ಒಟ್ಟಾದ ಇಂಥ ಈ ಒಂಜಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟ. ಈ ಕ್ರೀಡಾಕೂಟಲ ಒಂದು 22ನೇ ವರ್ಷದ ಕ್ರೀಡಾಕೂಟ. 2 ವರ್ಷ ಕೊರೋನಾದ ಸಂದರ್ಭ ಕ್ರೀಡಾಕೂಟನ ಮನಪೆರ ಆದಿಜಾನ್ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಅದಪ್ಪು ದತ್ತು ಸ್ವೀಕಾರದ ಕಾರ್ಯಕ್ರಮ ಅದಪ್ಪು ಐತೊಟ್ಟಿಗೆ ನಮ್ಮ ಆಟಿಗೆ ಸಂಬಂಧಪಟ್ಟ ಆಟಿದ ಒಟ್ಟಿಗೆ ಕೂಡಾಟಿಗೆ ಪೂರ ಒಟ್ಟು ಸೇರಿದ ಸಾಂಸ್ಕೃತಿಕವಾದ ಕಾರ್ಯಕ್ರಮನ ಬೊಕ ದತ್ತು ಸ್ವೀಕಾರ ಮಂತಿನಂಚಿನ ಆ ಜೋಕ್ಲೆಗ್ ಅಕ್ಕಲ್ನ ವಿದ್ಯಾಭ್ಯಾಸಕ್ಕೆ ಸಂಬಂಧಪಟ್ಟಂಚಿನ ಒಂಜಿ ಶಿಕ್ಷಣ ಕೊರ್ಪುನಂಚಿನ ಕೆಲಸ ಕಾರ್ಯ ಅದಪ್ಪು ಸಾಮಾಜಿಕವಾಯಿನಂಚಿನ ಕೆಲಸ ಕಾರ್ಯ ಅವು ನಮ್ಮ ಗ್ರಾಮಕ್ಕೆ ಸಂಬಂಧಪಟ್ಟಂಚಿನ ಕೆಲವೊಂಜಿ ಕಡೆಟ್ ಅಸಹಾಯಕರು ಇಲ್ಲಿ ಜನಕ್ಲಿಗೆ ಅಕ್ಲಿಗೆ ಇಲ್ಲದ ಒಂಜಿ ವ್ಯವಸ್ಥೆ ಮನ್ಪುನಕ್ಕೆ ಸಹಕಾರ ಮದಿಮೆಗೆ ಕಷ್ಟಪ್ಪುನಂಚಿನ ಉಂಜೋಕ್ಲಿತ್ತಿನ ಅಕ್ಲಿನ ಮದಿಮೆದ ವ್ಯವಸ್ಥೆಗೆ ಸಹಕಾರ ಕೊರ್ಪುನಂಚಿನ ಕಾರ್ಯ ಶೈಕ್ಷಣಿಕವಾದ ಪೊಟ್ಟಿ ಐತೊಟ್ಟಿಗೆ ಆರೋಗ್ಯಕ್ಕೆ ಸಂಬಂಧಪಟ್ಟಂಚಿನ ಎರೆಗಣ್ಲ ಹುಷಾರಿಜ್ಜನ ಕಾಯಿಲೆ ಇತ್ತಿನಂಚಿನ ಆ ಒಂಜಿ ಬಾರಿ ಬಡ ಕುಟುಂಬದ ಅಕ್ಲಿ ಇತ್ತಿನ ಅಕ್ಲಿಗೆ ಅಕ್ಲಿನ ವೈದ್ಯಕ್ಕೆ ಚಿಕಿತ್ಸೆಗೆ ಅದು ವೈದ್ಯ ಆರೋಗ್ಯಕ್ಕೆ ಸಂಬಂಧಪಟ್ಟನಕ್ಕೆ ಕೊರ್ಪುನಂಚಿನ ಧನ ಸಹಕಾರ ಇಂಚಿತ್ತಿನ ಕಾರ್ಯಕ್ರಮ ಪೂರ ಈ ಒಂಜಿ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಒಟ್ಟಿದ್ದು ನಾವು ಮಂತೊಂದು ಬರೋದಿಲ್ಲ. ಐತೊಟ್ಟಿಗೆ ಕರಿನ 2 ವರ್ಷದಿಂಚ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಒಂಜಿ ಅಂಗಸಂಸ್ಥೆಯಾದ ಬಿಲ್ಲವ ಮಹಿಳಾ ವೇದಿಕೆಲ ಕಾರ್ಯ ನಿರ್ವಹಣೆ ಮಂತೊಂದು ಅಕಲ ಬರಿ ಪೊರ್ಲುಡು ಬೇತೆ ಬೇತೆ ರೀತಿಯ ಒಂಜಿ ಸಮಾಜ ಮುಖ್ಯವೇನಂಚಿನ ಕಾರ್ಯಕ್ರಮ ಆರೋಗ್ಯಕ್ಕೆ ಸಂಬಂಧಪಟ್ಟಂಚಿನ ಶಿಬಿರ ಅದಪ್ಪು ವ್ಯಕ್ತಿತ್ವಕ್ಕೆ ಸಂಬಂಧಪಟ್ಟ ಶಿಬಿರ ಪೂರ ಮನ್ಪೊಂದು ಈ ಒಂಜಿ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಮಾತೃ ಸಂಸ್ಥೆದೊಟ್ಟಿಗೆ ಅಕಲ ಕೆಲಸ ಕಾರ್ಯ ಮಂತೊಂದು ಬರಲ್ಲ ಉಳ್ಳೇರು ಬಂದ್ರೆ ಬಾರಿ ಖುಷಿ ಆಪುಂಡು. ಐತೊಟ್ಟಿಗೆನೆ ಈ ವರ್ಷದಿಂಚ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರನಕ್ಲೇರು ಪೂರ ನಮ್ಮ ಬಿಲ್ಲವ ಸಮಾಜದ ಒಂಜಿ ಪ್ರಮುಖರನಕ್ಲು ಒಟ್ಟು ಸೇರುವಿಕೆ ಕೆ ಟಿ ಸುವರ್ಣನ ಒಂಜಿ ನೇತೃತ್ವಡು ಅವಲೇಖನ ಏಜಶೇಖರ್ ಉಪಾಧ್ಯಕ್ಷರಾದ ಅವಲೇಖನ ಇಂಕ್ಲ ಈ ಸತೀಶ್ ಕರ್ಕೇರ ಬಾಬು ಬಾಬು ಶ್ರೀಶಾಸ್ತ್ರ ಕಿನ್ಯಾದಪ್ಪು ದಿನೇಶ್ ಕೆ ಅತ್ತವರು ಐತೊಟ್ಟಿಗೆ ಆನಂದ ಮಾಸ್ಟರ್ ಅವಲೇಖನೆ ಬೇತೆ ಬೇತೆ ಮಸ್ತ್ ಒಟ್ಟು ಸೇರಿದು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಬಂದು ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದನೆ ಒಂಜಿ ಸಹಸಂಸ್ಥೆ ಆದ ಅವಲ ಒಂಜಿ ಆರ್ಥಿಕ ವೈನಂಚಿನ ಕ್ಷೇತ್ರಗಳ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ಮುಖಾಂತರವಾದ ಕಾರ್ದಿನಂಚಿನ ಈ ಒಂಜಿ ವರ್ಷ ಇತ್ತೆ ಈ ಒಂಜಿ ನಮ್ಮ ವೇದಿಕೆದ ಬಲಭಾಗಡೆ ಆ ಸಹ್ಯಾದ್ರಿ ಕೋಆಪರೇಟಿವ್ ಬ್ಯಾಂಕ್ದ ಕೌಂಟರ್ ಓಪನ್ ಆತಂದ್ರೆ ನಿಖಿಲ ಪೂರ ಈ ಸಂದರ್ಭದ ವಿನಂತಿ ಮನ್ಪುನು ಸಹ್ಯಾದ್ರಿ ಕೋಆಪರೇಟಿವ್ ಬ್ಯಾಂಕ್ ನಮ್ಮನೆ ಒಂಜಿ ಸಂಸ್ಥೆ ಆ ಸಂಸ್ಥೆ ಮಾತೆಲ್ಲ ಒಂಜಿ ಉಳಿತಾಯ ಖಾತೆ ಸೇವಿಂಗ್ ಅಕೌಂಟ್ ಪೂರ ನಿಖಿಲ್ ಮನ್ಪೋಡು ಬಂದು ನಮ್ಮ ವಿನಂತಿ ಬಂತದಲ್ಲ ಅಲ್ಪ ಕೌಂಟರ್ ಪೋದು ದಯಮಂತದ ಐತಲ ಒಂಜಿ ಸೇವೆಗೆ ಒಂಜಿ ನಮ್ಮ ಈ ಸಂಸ್ಥೆಗೆ ಬಲ ಬಲಗೊರ್ಪುನಂಚಿನ ಒಂಜಿ ಕಾರ್ಯ ನಿಖಿಲ್ ಮಾತ ಒಟ್ಟು ಸೇರಿಕಡೆ ಮಂತೊಂದು ಬರೋಡು ಬಂದು ಪಣೊಂದು ಪ್ರಾಸ್ತಾವಿಕವಾದ ಒಂಜಿ ರಡ್ಡು ಪಾತ್ರೆ ನಿಖಿಲ ದುಂಬುದಿ ಒಂದಿಲ್ಲ. ಇತ್ತೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಉದ್ಘಾಟನೆ ಮಂತಿನಂಚಿನ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ಬೇರೆ ದಯಮಂತದ ನಮ್ಮನ್ನು ಉದ್ದೇಶಿಸಿದ ಉದ್ಘಾಟನೆದ ನುಡಿಮುತ್ತಲನ್ನು ಕೊರಡು ಬಂದರಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಂತ. ವೇದಿಕೆ ರಿಜಿಸ್ಟರ್ಡ್ ಉಳ್ಳಾಲ ಬ್ರಹ್ಮಶ್ರೀ ಬಿಲ್ಲವ ಮಹಿಳಾ ಸಂಘ ಉಳ್ಳಾಲ ನೆಟ್ಟ ಒಟ್ಟುಗೂಡಿಗೆ ನಡಪುನಂಚಿನ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟದ ಈ ಉದ್ಘಾಟನೆ ಸಮಾರಂಭದ ಸಭಾಧ್ಯಕ್ಷನ ವಹಿಸಿರುವ ಈ ಸಂಘಟನೆದ ಅಧ್ಯಕ್ಷರ ಅಂಚನೆ ಬೇತೆ ಬೇತೆ ಸಂಘಟನೆ ಕೆಲಸ ಮಲ್ಪುನಂಚಿನ ಶ್ರೀಯುತ ಕೆ ಟಿ ಸುವಂಡ್ರೆ ವೇದಿಕೆ ಮಿತ್ತಿತ್ತಿನಂಚಿನ ಪೂರ ಗೌರವಾನ್ವಿತ ಅತಿಥಿಲೆ ಅಂಚನೆ ಮೂಲು ಸೇರಿದಿನ ಕ್ರೀಡಾಭಿಮಾನಿಗಳೇ ಕ್ರೀಡಾಧಾರಿಗಳೇ ಅಂಚನೆ ಸಹೋದರ ಸಹೋದರರೇ, ಕತ್ತಲಿಡ್ದು ಬಲ್ಪುದಂಚಿ ಅಸತ್ಯ ಹಿಡ್ದು ಸತ್ಯದಂಚಿ ತೋಜಾವನಂಚಿನ ಈ ಜ್ಯೋತಿ ಈ ದೀಪ ಇದನ್ನು ಬೆಳಗಿನ ಮೂಲಕ ನಮ್ಮ ಈ ಕಾರ್ಯಕ್ರಮವನ್ನು ಇತ್ತ ಉದ್ಘಾಟನೆ ಮಲ್ತ ಈ ಜ್ಯೋತಿ ಒಂಜಿ ವಿಷಯ ನಂಗೆ ತರಪೌಂಡು ಅವು ಮೇನ್ ಆದ ನಮ್ಮ ಕ್ರೀಡಾಪಟು ನಕಲಿಗೆ ಏಪ ಜ್ಯೋತಿ ನಂಗೆ ಸಂಘಟನೆ ಒಂದು ಶಕ್ತಿ ಆದಾಂಡ ಐತ ಜೊತೆ ನಮ್ಮ ಸಂಯಮ ಕ್ರೀಡಾ ಪನ್ಪಿನ ಒಂದು ವಿಷಯ ಬಂದಾಗ ಅಲ್ಪ ಸಂಯಮ ಬೋಡು, ಅಲ್ಪ ಶಾಂತಿ ಬೋಡು, ಅಲ್ಪ ಪ್ರೀತಿ ಬೋಡು, ಇನ್ನು ಪೂರ ಆ ಕ್ರೀಡಾಪಟುಗಳು ಇತ್ತಿನ ಮಾತ್ರ ಒಂದು ಕ್ರೀಡಾಕೂಟ ಯಶಸ್ವಿ ಆದ ನಡವರ ಸಾಧ್ಯ ಉಂಡು. ಈ ಪಾತ್ರದ ಮೂಲ ದಾಯ ಪನ್ನೊಂದುಲ್ಲ ಪನ್ನಗ ಕ್ರೀಡೆ ಪನ್ನಗ ಅಲ್ಪ ರಡ್ಡು ವಿಷಯ ಬರ್ಪುಡು, ಒಂಜಿ ಸೋಲು ಬೊಕ ಒಂಜಿ ಗೆಲುವು, ಅವು ಒಂಜೇ ಕಾಯಿಂದ ರಡ್ಡು ಮೋನೆಲು. ಏಪ ನಮ್ಗೆ ಗೆಂದ್ಯಾಪನ್ನ ನಮ್ಮ ಏಪ ಸಂತೋಷ ಪಡಪನ ಅಂಚ ಅಂಚನೆ ನಮ್ಮ ಒಂಜಿ ಕ್ರೀಡೆ ಸೋತ ಪಂದಾಂಡ ಆ ಸೋಲು ನಮ್ಮ ಎಂಚ ದತುನುವ ಐತೆ ಮಿತ್ತು ಒಂಜಿ ಸಮ್ ಕ್ರೀಡಾಕೂಟ ನಡಪುಂಡು. ಏಪ ಸೋಲು ನಮ್ಮ ಯಶಸ್ವಿಯಾದ ಜೀವ ಫೇಸ್ ಮಲ್ತಾ ಪಂದಾಂಡ ಖಂಡಿತವಾದ ಆ ವ್ಯಕ್ತಿ ದುಮ್ಮುಂಜಿ ಜೀವನ ತನ್ನ ಜೀವನಡು ಮಲ್ಲ ವ್ಯಕ್ತಿ ಅದು ಹುಟ್ಟುವೇರು. ಈ ವ್ಯಕ್ತಿ ವಿಷಯ ದ್ಯಾಪ ಅನ್ನೊಂದುಲ್ಲ ಪನ್ನಗ ಪ್ರತಿ ವರಿಯಾಗಲ ಕ್ರೀಡೆ ಒಂಜಿ ಕಲ್ಪವನು ಬಂದಾಗ ಒಂಜಿ ಆಕಲಿಗೆ ತಾಳ್ಮೆಲಿ ಕಲ್ಪೌಂಡು, ಶಿಸ್ತುನು ಕಲ್ಪೌಂಡು. ತಾಳ್ಮೆ ಶಿಸ್ತು ಒಂಜಿ ಕ್ರೀಡಾಭಿಮಾನಿಗೆ ಕ್ರೀಡೆಗೆ ಕ್ರೀಡಾದಾರಿಗೆ ಇತ್ತಿಡು ಬಂದಾಂಡ ಒಂಜಿ ಕ್ರೀಡಾಪಟುಗು ಉಂಡು ಬಂದಾಂಡ ಆಯನ ಜೀವನಡು ದುಂಬುದ ಜೀವನಡು ಆ ಎಂಚಿನ ಸಮಸ್ಯೆ ಬತ್ತಂಡ ಆ ಎದುರಿಸಿನ ಅಂಚಿನ ಶಕ್ತಿ ಆಯ ಬರ್ಪುಂಡು. ಅಂಚಾದ ಪ್ರತಿ ಒಂಜಿ ಕ್ರೀಡಾಪಟುಗಳಿಗೆ ಎನ್ನ ಅಭಿನಂದನೆ ಪನ್ನುವಂದು ನಿಕುಲು ಆಯನಾತ್ ಎಡ್ಡೆಡ್ ಈ ಕಾರ್ಯಕ್ರಮ ಭಾಗವಹಿಸಲೆ, ಆಯನಾತ್ ಕಾಂಪಿಟೇಷನ್ ಕೊರಲೆ, ಸ್ಪರ್ಧಿಸಾಲೆ ಆಂಡ ಆಯ್ತ ರಿಸಲ್ಟ್ ಮಾತ್ರ ಖಂಡಿತವಾದ ಎಡ್ಡೆ ರೀತಿ ನಂಚಿನ ಒಂಜಿ ಶಕ್ತಿಲ ನಿಕಲಿಗೆ ಕೊರಡು ಬಂದು ಆರೈಸೊಂದು. ಅಂಚನೆ ಬಿಲ್ಲವ ಯುವ ವೇದಿಕೆ ವಿಷಯ ಬಂದಾಗ ನಂಗೆ ಗೊತ್ತುಂಡು ಉಳ್ಳಾಲಡ ಒಂದು ಸ್ಥಾಪನೆ ಆಯ್ಬಕ ದೇವನಗ ಎಂಕಲೆ ಕೆ ಟಿ ಸುವರ್ಣರು ಭಾರಿ ಆತ್ಮೀಯರಾಯನ ಇಟ್ಟಾತ್ರ ನಮ್ಮ ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಸಂಘ ಬಿಲ್ಲವರ ಸಂಘದ ಉಪಾಧ್ಯಕ್ಷರ ಅಂಚನೆ ಸಂಘಟನಾ ಕಾರ್ಯದರ್ಶಿ ಆದ ಕೆಲಸ ಮಲ್ದಿತ್ತಿನ ಅಂಚಿನ ಕೆ ಟಿ ಸುವರ್ಣರ್ನ ಅರ್ನ ಸಂಘಟನೆ ಶಕ್ತಿ ನಂಗೆ ಪೂರ ಪರಿಚಯ ಉಂಟು. ಐತ ಜೊತೆ ಜೊತೆಟ್ಟು ಆರ್ ಅರ್ನ ಉಲ್ತ ಲೋಕಲ್ ಜನಕಲೇನು ಪೂರ ಸೇರ್ದು ಒಂಜಿ ಸಂಘಟನೆ ಕಟ್ಟದು ಅವನ ಈತ ಶಕ್ತಿ ಬಿಟ್ಟವಾದ ಮಲ್ದೇರು ಬಂದಾಣ ಈ ಉಳ್ಳಾಲಗ ಒಂಜಿ ಖಂಡಿತ ಒಂಜಿ ಪುದರ್ ಕೊರ್ಪಿನಂಚಿನ ಈ ಸಂಘಟನೆ ಬಂಡ ತಪ್ಪ ಒಂದು. ಅಂಚನೆ ಇಂಚಿತ್ತೆಗೂ ಉದ್ಘಾಟನೆ ಅಂಚಿನ ಮಹಿಳಾ ಸಂಘದ ವಿಷಯ ಬಂದಾಗ ಹೆಂಗೆ ಗೊತ್ತುಂಡು ಮೂಲು ಮಹಿಳೆಯರು ಪೂರ ಕುಲ್ದಿತ್ತಾರೆ ಎಂಗ್ಲಿತ್ತೆ ಪಾತಿರ್ಯ ಪೊಂಜೋಲೆಗೆ ಬಂದಾಗ ಕೆಲವು ವಿಷಯ ನಮ್ಮ ಯೋಚನೆ ಮಲ್ಪಡಾಪುಂಡು. ಪೊಂಜೋಲು ಖಾಲಿ ಒಂಜಿ ಇಲ್ಲಡ ಖಾಲಿ ಇಲ್ಲಾಗ ಮಾತ್ರ ಸೀಮಿತ ಆದ ಪೂಜೆರು. ಇನಿ ನಮ್ಗೆ ಗೊತ್ತುಂಡು ಕೆಲವೇರ್ನ ಇಲ್ಲಡ ಪೂರ ಗೆಸ್ಟ್ನಗಳು ಸೇರಿದುಲ್ಲೇರು ಅಕಲ್ನ ಅಕಲಿಗೂ ಅಕಲೆ ಪೂರ ನೀಡ್ಸ್ ಅಕಲೆ ಹೆಂಚಿನ ನೀಡ್ಸ್ ಉಂಡು ಅವೇನು ಪೂರ ಮಲ್ತು ಕೊಡ್ದು ನಂತರ ಅಕುಲು ಈ ಕಾರ್ಯಕ್ರಮ ಬರಡಾಪುಂಡು. ಅಂಚನೆ ಇಲ್ಲಡು ಜೋಕುಲು ಉಪ್ಪೇರು ಯಾನ್ ಇತ್ತನೆ ನನ್ನ ಫ್ರೆಂಡ್ ಒಂಜಿ ಬಂಡೆ ಜೋಕುಲು ಇಲ್ಲಡಿತ್ತನೆ ಐತಾರ ಪನ್ಯ ಕೂಡಲೇ ಜೋಕುಲು ಮಂಡೆಡು ಒಂತ ಒಂತ ಪೂರ್ತಿ ಹೆಚ್ಚು ಜಪ್ಪುಗ ಅಂದು ಅದು ಕೂಡರ್ತು ಬಂಡೇರು ಆ ಜೋಕುಲು ಒಂತ ಪೂರ್ತಿ ಹೆಚ್ಚು ಜೊತೆನ ಕೂಡಲೇ ನಂಗೆ ಕೂಡಲ ಒಂದು ಸಮಸ್ಯೆ ಜಾಸ್ತಿ ದೇವಪ್ಪನಾಗ ನಮ್ಮ ಇಲ್ಲದ ಕೆಲಸ ಮುಗಿಯೋದಕ್ಕೆ ಏನು ಜಿ ಇಜ್ಜಿನ ನಮ್ಮ ಕಾಣ ಬೇಗ ಬೇಗ ಲಕ್ಕ ನಮ್ಮ ಇಲ್ಲದ ಕೆಲಸ ಮಲ್ತದ ಇಂಚಿನ ಕಾರ್ಯಕ್ರಮ ಬರ್ರೆ ನಂಗೆ ಒಂದು ಅವಕಾಶ ಆಪುಂಡು. ಆಂಡ ಮೂಲು ನಿಕಲ ಮಹಿಳಾ ಸಂಘಟನೆ ಭಾರಿ ಗಟ್ಟಿ ಉಂಡು. ಮೇನ್ ಆದ ಐತ ಪದಾಧಿಕಾರಿಗಳು ಈತ ಸ್ಟ್ರಾಂಗ್ ಉಲ್ಲೇರು ಹೆಂಗೆ ಗೊತ್ತುಂಡು ನಿಕಲ ಶಕ್ತಿ ಉಂಡು ಪುಡಾತ ಶಕ್ತಿ ಬಿಟ್ಟಾದ ನಿಕಲ ಮಹಿಳಾ ಸಂಘವನ್ನು ಗಟ್ಟಿ ಕಟ್ಟಲೆ ಖಂಡಿತವಾದ ಯಾನ್ ನಿಕಲ ಜೊತೆಗೆ ಉಲ್ಲೇ ಬನ್ನೊಂದು ಪಾತ್ರ ಬನ್ನೊಂದು ನಿಕಲ ಈ ಕ್ರೀಡಾಕೂಟ ಯಶಸ್ವಿ ಆದ ನಡಡು ಪನ್ನ ನಡಪಾಡು ಬಂದು ಪನ್ನೊಂದು ಎನ್ನ ಪಾತ್ರ ಅಂತ ಒಂದಲ್ಲ. Thank you. ಸುವರ್ಣ ಮೇರೆಗೆ ನಮ್ಮ ಈ ಒಂದು ಕ್ರೀಡಾಕೂಟದ ಸಭಾ ಕಾರ್ಯಕ್ರಮಕ್ಕೆ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾದ ಪುಣಂಚಿನ ಶ್ರೀಯುತ ಸದಾಶಿವ ಉಳ್ಳಾಲ್ ಬೈದಿರ ಅರೆಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ನಿಖಿಲ ಮಾತಿನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೋರಂದ ಅರೆಗೆ ಪ್ರವೀಣ್ ನೆರಿಯ ದಯಮಂತದ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂಕೊಡ್ದು ಸ್ವಾಗತ ಮನ್ಪಡೋದು ವಿನಂತಿ ಮಂತಂದಲ್ಲ ಸದಾಶಿವ ಉಳ್ಳಾಲ್ ಮೇರೆಗೆ ಇತ್ತ ನಮಗೂ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ನಡಪರಂಡು ನಮ್ಮ ಒಂಜಿ ಬಿಲ್ಲವ ಸಮಾಜದನೇ ಪೊನ್ನುಮಗಲು ರಾಜ್ಯ ಮಟ್ಟದ ಚಕ್ರ ಎಸೆತ ಆ ಒಂದು ಸ್ಪರ್ಧೆ ಚಿನ್ನದ ಪದಕನ ಗೆಂದಿನಂಚಿನ ಒಂಜಿ ಪ್ರತಿಭಾನ್ವಿತ ಕ್ರೀಡಾಪಟು ಆದ ಪುಣಂಚಿನ ಕುಮಾರಿ ಸಾನ್ವಿ ಎಸ್ ಪೂಜಾರಿ ದಯಮಂತದ ವೇದಿಕೆದ ಮಿತ್ತು ಬರಡೊಂದು ವಿನಂತಿ ಮಂತಂದ್ರೆ ಅಧ್ಯಕ್ಷ ಶ್ರೀಯುತ ರವೀಂದ್ರ ಬಂಗೇರ ದಯಮಂತ ಆರ್ಲ ವೇದಿಕೆ ಮಿತ್ತು ಬರಡೊಂದು ವಿನಂತಿ ಮಂತಂದ್ರೆ ಮೇರೆಗೆ ನಮ್ಮ ಸುರೇಶ್ ಪಾಂಡವರ ಕಲ್ಲು ದಯಮಂತ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂಕೋರ್ದು ಸ್ವಾಗತ ಮಾಡ್ಕೊಂಡು ವಿನಂತಿ ಮಂತಂದ್ರೆ ಕೆ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಉಳ್ಳಾಲ ತಾಲೂಕು ಸಮಿತಿ ದಕ್ಷಿಣ ಕನ್ನಡ ಅಭಿನಂದನಾ ಪತ್ರ ಕುಮಾರಿ ಸಾನ್ವಿ ಪೂಜಾರಿ. ಕ್ರೀಡಾ ಕ್ಷೇತ್ರದಲ್ಲಿ ಅರಳುತ್ತಿರುವ ಯುವ ಪ್ರತಿಭೆ ಕುಮಾರಿ ಸಾನ್ವಿ ಪೂಜಾರಿ ಅವರ ಸಾಧನೆಗೆ ಕೋಟಿ ಚೆನ್ನಯ ಕ್ರೀಡಾಕೂಟ 2024ರ ಕಾರ್ಯಕ್ರಮದಲ್ಲಿ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸುತ್ತಿರುವ ಅಭಿನಂದನಾ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಳ್ಳಾಲ ತಾಲೂಕಿನ ಪೆರ್ಮಣೂರು ಗ್ರಾಮದ ನಿವಾಸಿಯಾಗಿರುವ ಕಾರ್ತಿಕ್ ಪೂಜಾರಿ ಮತ್ತು ಶ್ರೀಮತಿ ಇಂದಿರಾ ದಂಪತಿಗಳ ಸುಪುತ್ರಿಯಾಗಿರುವ ಕುಮಾರಿ ಸಾನ್ವಿ ಪೂಜಾರಿ ಕ್ರೀಡಾರಂಗದಲ್ಲಿ ತಮ್ಮ ಅಪ್ರತಿಮ ಪರಿಶ್ರಮದಿಂದ ಬೆಳೆಯುತ್ತಿರುವ ಯುವ ಪ್ರತಿಭೆ ತಾವಾಗಿದ್ದೀರಿ. ಪೆರ್ಮಣೂರು ಗ್ರಾಮದ ಬಬ್ಬುಕಟ್ಟೆ ಸರ್ಕಾರಿ ಪ್ರೌಢಶಾಲೆಯಲ್ಲಿ 8ನೇ ತರಗತಿಯಲ್ಲಿ ವ್ಯಾಸಂಗ ಮಾಡುತ್ತಿರುವ ತಾವು ತಮ್ಮ ಕ್ರೀಡಾ ಗುರುಗಳಾದ ಶಾಲೆಯ ದೈಹಿಕ ಶಿಕ್ಷಕರು ಗಣೇಶ್ ಬಿ ಕುಲಾಲ್ ಇವರಿಂದ ಕ್ರೀಡೆಯ ಪ್ರಾವೀಣ್ಯತೆಯನ್ನು ಪಡೆಯುತ್ತಿದ್ದೀರಿ. ಕ್ರೀಡಾ ಕ್ಷೇತ್ರದಲ್ಲಿ ತಮ್ಮ ಬೆಳವಣಿಗೆಯಲ್ಲಿ 2020ರ ಸಾಲಿನಲ್ಲಿ ಹೋಬಳಿ ತಾಲೂಕು ಜಿಲ್ಲಾ ಮಟ್ಟದ ಚಕ್ರ ಎಸೆತದಲ್ಲಿ ಪ್ರಥಮ, ಗುಂಡೆಸೆತದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತೀರಿ. ರಾಜ್ಯ ಮಟ್ಟದ ಚಕ್ರ ಎಸೆತದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತೀರಿ. 2024ರ ಸಾಲಿನಲ್ಲಿ ಹೋಬಳಿ ತಾಲೂಕು ಜಿಲ್ಲಾ ಮಟ್ಟದ ಚಕ್ರ ಎಸೆತದಲ್ಲಿ ಪ್ರಥಮ, ಗುಂಡೆಸೆತದಲ್ಲಿ ದಂಡೆಸೆತದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಮತ್ತು ಶಿವಮೊಗ್ಗದಲ್ಲಿ ನಡೆದ ರಾಜ್ಯ ಮಟ್ಟದ ಕ್ರೀಡೆಯಲ್ಲಿ ಚಕ್ರ ಎಸೆತದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದು ನಮ್ಮ ಊರಿಗೆ ಕೀರ್ತಿಯನ್ನು ತಂದಿರುತ್ತೀರಿ. ಪ್ರಸ್ತುತ 2025ರ ಜನವರಿಯಲ್ಲಿ ಜಾರ್ಖಂಡ್ನಲ್ಲಿ ನಡೆಯಲಿರುವ ರಾಷ್ಟ್ರಮಟ್ಟದ ಕ್ರೀಡಾಕೂಟಕ್ಕೆ ಕೂಡ ಆಯ್ಕೆಯಾಗಿರುತ್ತೀರಿ. ತಮ್ಮ ಸಾಧನೆಗಳು ಎಲ್ಲರಿಗೂ ಸ್ಫೂರ್ತಿಯಾಗಿದೆ ಮತ್ತು ನಮಗೆಲ್ಲರಿಗೂ ಹೆಮ್ಮೆಯಾಗಿರುತ್ತದೆ. ಕ್ರೀಡಾ ಕ್ಷೇತ್ರದಲ್ಲಿ ಅಗಾಧವಾದ ಸಾಧನೆಗಳು, ಪ್ರಶಸ್ತಿಗಳು ತಮ್ಮ ಮುಕ್ಕುಟವನ್ನೇರಲಿ. ರಾಷ್ಟ್ರಮಟ್ಟದಲ್ಲಿ ನಮ್ಮ ಊರಿಗೆ ಕೀರ್ತಿ ತರುವ ರೀತಿಯಲ್ಲಿ ನಿಮ್ಮ ಕ್ರೀಡಾ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಶುಭ ಹಾರೈಕೆಗಳು. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮತ್ತು ಅವಳಿ ವೀರರಾದ ಕೋಟಿ ಚೆನ್ನಯರ ಅನುಗ್ರಹ ಆಶೀರ್ವಾದ ಸದಾ ನಿಮ್ಮ ಮೇಲಿರಲಿ. ಅಧ್ಯಕ್ಷರು, ಗೌರವ ಸಲಹೆಗಾರರು, ಸರ್ವ ಸದಸ್ಯರು, ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಉಳ್ಳಾಲ. ಕುಮಾರಿ ಸಾನ್ವಿ ಎಸ್ ಪೂಜಾರಿ, ಸಾನ್ವಿ ಪೂಜಾರಿ ಮೇರೆಗೆ ನಿಖಲ್ ಜೋರಾಯಿನಂಚಿನ ಒಂಜಿ ತಾಟಿ ದೊರಟ್ ಅಲ್ಲ ಆ ಒಂಜಿ ಪ್ರತಿಭೆಗೆ ನಿಖಲ್ನ ಒಂಜಿ ಕುಡರ ಸ್ಫೂರ್ತಿ ಕೊರಡು ವಿನಂತಿ ಬಂತಂದ್ರೆ ಭವಿಷ್ಯಡ್ 2025 ಹಿಂದೆ ವರ್ಷ ಬರ್ಪಿನ ವರ್ಷ ನಡಪಿನಂಚಿನ ಒಂಜಿ ರಾಷ್ಟ್ರ ಮಟ್ಟದ ಕ್ರೀಡಾಕೂಟಲ್ಲ ಭಾಗವಹಿಸಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಅನುಗ್ರಹಡ್ ಐಟ್ಲ ಪ್ರಥಮ ಸ್ಥಾನ ಚಿನ್ನದ ಪದಕನ್ನು ಗೆದ್ದದ ಬರಡು ಬಂದು ಅರೆಗೆ ಆ ದೇವರ ಅನುಗ್ರಹ ಪಡೆದು ಈ ಸಂದರ್ಭ ಕೇನೊಂದು ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಅವಲಕ್ಕನೆ ಬಿಲ್ಲವ ಮಹಿಳಾ ವೇದಿಕೆ ಸಂಪೂರ್ಣವಾಯಿನಂಚಿನ ಒಂಜಿ ಈ ಒಂಜಿ ಸಂದರ್ಭದ ಆ ಪ್ರೀತಿಪೂರ್ವಕವಾದ ಅಭಿನಂದನೆ ಕೊರೊಂದಿಲ್ಲ. ಬಿಲ್ಲವ ಸಂಘದ ಅಧ್ಯಕ್ಷ ಶ್ರೀಯುತ ದೀಪಕ್ ಪೂಜಾರಿ ದಯವಂತ ಆರ್ಲ ವೇದಿಕೆ ಬರುಡು. ವಂದನೆಗಳ ಸ್ವಾಮಿ ಪೂಜಾರಿ ಮೇರೆಗೆ ದುಂಬಗು ನನೊಂಜಿ ದಯಮಂತ ಆರ್ಲ ವೇದಿಕೆ ಬತ್ತದ ಈ ಅಭಿನಂದನದ ಪೀಠ ಕುಲ್ಲೋಡು ವಿನಂತಿ ಬಂತಂದ್ರೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಉಳ್ಳಾಲ ತಾಲೂಕು ಸಮಿತಿ ದಕ್ಷಿಣ ಕನ್ನಡ ಅಭಿನಂದನಾ ಪತ್ರ ಶ್ರೀ ಎನ್ ಎಸ್ ಲಿಖಿತೇಶ್. ಶೈಕ್ಷಣಿಕ ಕ್ಷೇತ್ರದ ಜೊತೆಯಲ್ಲಿ ಎನ್ಸಿಸಿಯಲ್ಲಿ ವಿಶೇಷ ಸಾಧನೆ ಮಾಡಿರುವ ಯುವ ಸಾಧಕ ಎನ್ ಎಸ್ ಲಿಖಿತೇಶ್ ರವರ ಪ್ರತಿಭೆಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ತೊಕ್ಕೊಟ್ಟು ಇದರ ಕೋಟಿ ಚೆನ್ನಯ ಕ್ರೀಡಾಕೂಟ 2024ರ ಕಾರ್ಯಕ್ರಮದಲ್ಲಿ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸುತ್ತಿರುವ ಅಭಿನಂದನಾ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಉಳ್ಳಾಲ ತಾಲೂಕಿನ ಕೈರಂಗಳ ಗ್ರಾಮದ ಕುಂಟಪದವು ನಿವಾಸಿಯಾಗಿರುವ ಸುರೇಶ್ ಎನ್ ಮತ್ತು ನೀತಾ ಪಿ ದಂಪತಿಗಳ ಸುಪುತ್ರರಾಗಿರುವ ಎನ್ ಎಸ್ ಲಿಖಿತೇಶ್ ವಿದ್ಯಾಭ್ಯಾಸದ ಜೊತೆ ಜೊತೆಯಲ್ಲಿ ಎನ್ಸಿಸಿಯಲ್ಲಿ ದೃಢ ಸಂಕಲ್ಪದೊಂದಿಗೆ ವಿಶೇಷ ಸಾಧನೆಗೈದ ಪ್ರತಿಭಾವಂತರು ತಾವಾಗಿದ್ದೀರಿ. ಪ್ರಾಥಮಿಕ, ಪ್ರೌಢ ಮತ್ತು ಪದವಿ ಶಿಕ್ಷಣ ಬಳಿಕ 2022ರಲ್ಲಿ ಬೆಂಗಳೂರಿನ 8 ಕರ್ನಾಟಕ ಬೆಟಾಲಿಯನ್ ಬೆಂಗಳೂರು ಬಿ ತಂಡದಲ್ಲಿ ಸೈಂಟ್ ಕ್ಲಾರೆಟ್ ಕಾಲೇಜಿಗೆ ಸೇರ್ಪಡೆಯಾಗಿರುತ್ತಿದೆ. 2023ರಲ್ಲಿ ಮಂಗಳೂರಿನ 18 ಕರ್ನಾಟಕ ಬೆಟಾಲಿಯನ್ಗೆ ವರ್ಗಾವಣೆ ಸೈಂಟ್ ಎಲೋಸಿಯಸ್ ಕಾಲೇಜಿಗೆ ಸೇರ್ಪಡೆಗೊಂಡು ಪ್ರಸ್ತುತ ದ್ವಿತೀಯ PUC ವರ್ಷದ BSc ಅನ್ನು ಮಾಡಿರುತ್ತೀರಿ. Associate NCC officer captain Shakeen Raj ರವರ ಮಾರ್ಗದರ್ಶನದಲ್ಲಿ ತಾಲ್ ಸೈನಿಕ್ ಕ್ಯಾಂಪ್ಗೆ ಸೇರ್ಪಡೆಯಾಗಿ ಶಿವಮೊಗ್ಗದಲ್ಲಿ ನಡೆದ ಕ್ಯಾಂಪ್ನಲ್ಲಿ ಅತ್ಯುತ್ತಮ ಸಾಧನೆ ಮಾಡಿ ಸರ್ವರ ಪ್ರಶಂಸೆಗೆ ಪಾತ್ರರಾಗಿ ತಾವು ಬಳಿಕ ಮಂಗಳೂರು ತಂಡದ ಇಂಟರ್ ಗ್ರೂಪ್ ಕಾಂಪಿಟಿಷನ್ ರಾಜ್ಯ ಮಟ್ಟದ ಸ್ಪರ್ಧೆಯಲ್ಲಿ ಅಬ್ಸ್ಟಕಲ್ ಟ್ರೈನಿಂಗ್ ಮತ್ತು ಟೆಂಟ್ ಪಿಚ್ಚಿಂಗ್ನಲ್ಲಿ ಚಿನ್ನದ ಪದಕವನ್ನು ಪಡೆದು ಕರ್ನಾಟಕ ಮತ್ತು ಗೋವಾ ಡೈರೆಕ್ಟರ್ಗೆ ಸೇರ್ಪಡೆಯಾಗಿರುತ್ತೀರಿ. ದೆಹಲಿಯಲ್ಲಿ ನಡೆದ ರಾಷ್ಟ್ರಮಟ್ಟದ ಆಲ್ ಇಂಡಿಯಾ ತಾಲ್ ಸೈನಿಕ್ ಕ್ಯಾಂಪ್ನಲ್ಲಿ ಕರ್ನಾಟಕ ಮತ್ತು ಗೋವಾ ಡೈರೆಕ್ಟರ್ಗೆ ಚಿನ್ನದ ಪದಕವನ್ನು ತಂದಿರುತ್ತೀರಿ. ತಾವು ಮಾಡಿರುವ ಗಣನೀಯ ಸಾಧನೆಗಳು ಬೆಳೆಯುತ್ತಿರುವ ಪ್ರತಿಭೆಗಳಿಗೆ ಪ್ರೇರಣೆಯಾಗಿದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮತ್ತು ಅವಳಿ ವೀರರಾದ ಕೋಟಿ ಚೆನ್ನಯ್ಯರ ಅನುಗ್ರಹ ಆಶೀರ್ವಾದ ಸದಾ ನಿಮ್ಮ ಮೇಲಿರಲಿ. ಭವಿಷ್ಯದಲ್ಲಿ ಅಗಾಧವಾದ ಸಾಧನೆಯು ಗರಿಗಳು ನಿಮ್ಮ ಕಿರೀಟವನ್ನೇ ಇರಲಿ ಎಂದು ಶುಭ ಹಾರೈಕೆಗಳು. ಅಧ್ಯಕ್ಷರು, ಗೌರವಾಧ್ಯಕ್ಷರು, ಸರ್ವ ಸದಸ್ಯರು, ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ರಿಜಿಸ್ಟರ್ ತೊಕ್ಕೊಟ್ಟು ಉಳ್ಳಾಲ ತಾಲೂಕು ಇವರಿಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ವತಿಯಿಂದ ಅಭಿನಂದನೆಯನ್ನು ಸಲ್ಲಿಸುತ್ತಿದ್ದೇವೆ. ಹಾಗೆ ವೇದಿಕೆಯಲ್ಲಿರ್ತಂಥ ಗಣ್ಯರು ಅವರಿಗೆ ಅಭಿನಂದನೆಯನ್ನು ಶಾಲು, ಪೇಟ, ಸ್ಮರಣಿಕೆ ಹಾಗೆ ಹಾರ, ಪ್ರಶಸ್ತಿ ಪತ್ರವನ್ನು ನೀಡಿ ಅಭಿನಂದಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಿದ್ದೀನಿ. ವಂದನೆಗಳು ಲಿಖಿತೇಶ್ವರಿಗೆ. ಎಂಕ್ಲೆಗ್ ಆತ್ಮೀಯದ ಪ್ರಂಚನ ಶ್ರೀತ ಸುರೇಶ್ ಭಟ್ನಗರ ಕಾರ್ಯಕ್ರಮ ಇದ್ದಾರೆ. ಅರಿಗಳ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಮಂತೊಂದು ಭಗವಾನ್ ದಾಸ್ ದಯಮಂತದ ವೇದಿಕೆ ಬತ್ತದ ಶಾಲು ಬಕ್ಕ ಪೂ ಕೊಡ್ದು ಅರಿನ ಸ್ವಾಗತ ಮನ್ಪಡೊಂದು ವಿನಂತಿ ಬಂತಂದಲೆ. ದಯಮಂತದ ನಮ್ಮ ವೇದಿಕೆ ಪ್ರಂಚಿನ ಮಾತ ಬಂದ ನಕಲ ಅಡ್ಡಬೂರೊಂದು ಇನಿ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಉಳ್ಳಾಳ ಬಕ್ಕ ಬ್ರಹ್ಮಶ್ರೀ ಬಿಲ್ಲವ ಮಹಿಳಾ ವೇದಿಕೆ ಉಳ್ಳಾಳ ನೆತ್ತ ಜಂಟಿ ಸೈಡು 22ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟ ಈ ಉದ್ಘಾಟನಾ ಸಮಾರಂಭದ ವೇದಿಕೆ ಪ್ರಂಚಿನ ಬಿಲ್ಲವ ವೇದಿಕೆದ ಅಧ್ಯಕ್ಷರಾಯಿನ ಆತ್ಮೀಯರಾಯಿನ ಕೆ ಟಿ ಸುವರ್ಣರೇ, ವೇದಿಕೆ ಪುಣಂಚಿನ ಮಾತ ಗಣ್ಯತಿ ಗಣ್ಯರೇ, ಎದುರು ಪುಣಂಚಿನ ಬಂಧು ಬಗಿನೆರೆ, ಒರಿಯೂರನ್ನ ಪುದರ್ದೆ ಪೋಂಡ ಐನಾತ್ ಟೈಮ್ ಬೊಕ್ಕಲ ತಾಗೊಂಡು ನಿಕ್ಲೆಗ್ ನಂಗೆ ಕ್ರೀಡೆಗೆ ಪೊರ್ತುಲ ಒಂದು ಈ ಒಂಜಿ ಸಂದರ್ಭಡು ಬಿಲ್ಲ ವೇದಿಕೆದಕ್ಕೆ ಎಡ್ಡೆ ಕಾರ್ಯಕ್ರಮ ಪಡೊಂದು ಸಮಾಜದ ಸಂಘಟನೆಗೆ ಸ್ಫೂರ್ತಿ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಪಂಡ ಈ ಕ್ರೀಡಾ ಎಂದು ಕ್ರೀಡಾ ಉತ್ಸವ ಮಲ್ತಂಡ ಸಮಾಜಡುಪ್ಪುನ ಜವನಿಯರು ಜವಂದಿಯರು ಪ್ರಾಯದಕ್ಲು ಹಿರಿಯರು ಮಾತೆಲ್ಲ ಸೇರಿದು ಇಂಚಿನ ಕಾರ್ಯಕ್ರಮ ಭಾಗ್ಯ ಸಮಾಜಗ ಅಕ್ಲು ಸೇವೆ ಕೊರ್ಪುನಂಚಿನ ಅವಕಾಶ ಲಾಪುಂಡು. ಅಕ್ಲು ನಮ್ಮ ಮನಸ್ಸಿಡಿತ್ತಿನಂಚಿನ ಸಮಾಜದ ಬಗ್ಗೆ ಸಮಾಜದ ಸಂಘಟನೆ ನಮ್ಮ ಎಂಚ ಮಲ್ಪೊಡು ಮಾತಾ ಜಾತಿ ದಕ್ಲೆಗಳ ನಮ್ಮ ಗೌರವ ಕೊರೊಂದು ನಮ್ಮ ಸಮಾಜದ ನಮ್ಮ ಸಮಾಜನ ಎಂಚ ನಮ್ಮ ಸಂಘಟನೆ ಮಲ್ಪೊಡು ಪನ್ಪುನ ದೃಷ್ಟಿಡಿದ್ದೀವಿ. ಒಂದು ಈ ಸಮಾಜದ ಸಂಘಟನೆ ಮಲ್ತೊಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಬತ್ತಿನಂಚಿನ ಮಾತಾ ಬಿಲ್ಲ ವೇದಿಕೆದ ಬೇತೆ ಬೇತೆ ಗ್ರಾಮದ ಅಧ್ಯಕ್ಷರನಕ್ಲು ಮತ್ತು ನಮ್ಮ ಸ್ನೇಹಿತರನಕ್ಲು ಬೈದೇರು ಅಕ್ಲಿ ಮಾತಿರಗಳ ಯಾನ್ ವಂದನೆ ಮಲ್ತೊಂದು ನಮ್ಮ ಒಟ್ಟಿಗೆ ಸೇರಿದು ಸಮಾಜದ ಸಂಘಟನೆ ಮಲ್ಪನೆಟ್ಟು ಇಂಚಿನ ಈ ಕ್ರೀಡೋತ್ಸವ ಬೇತೆ ಬೇತೆ ಕಾರ್ಯಕ್ರಮದ ಜೊತೆಗೆ ಇನಿ ಜೋಕ್ಲಿಗೆ ಕಲ್ಪನಂಚಿನ ಜೋಕ್ಲಿಗೆ ಬಿ ಕ್ರೀಡೆಡ್ ಭಾಗವಹಿಸಿನಂಚಿನ ರಾಷ್ಟ್ರ ಮಟ್ಟದ ಅಂತಾರಾಷ್ಟ್ರ ಮಟ್ಟದ ಪ್ರತಿಭೆ ತೋರಿಸಿನಂಚಿನ ನಮ್ಮ ಸಮಾಜದ ಜೋಕ್ಲಿನ ಗೌರವ ಮಲ್ಪನ ಕ್ರಮ ಕಾರ್ಯಕ್ರಮ ಮಲ್ತೊಂದು ಈ ಒಂಜಿ ಸಮಾಜದ ಜೋಕ್ಲಿನ ಪರಿಚಯ ಮಲ್ಪನಂಚಿನ ವ್ಯವಸ್ಥೆ ಮಲ್ತಿನ ಈ ವೇದಿಕೆಡ್ ನನಾತ್ ಕಾರ್ಯಕ್ರಮ ಎತ್ತದೇ ರೀತಿ ಆವಡ ಪಂಡದ ಕೋಟಿ ಚೆನ್ನೇರ್ನಕ್ಲಿನ ಈ ಕ್ರೀಡಾಕೂಟ ಎಡ್ಡೆ ರೀತಿಡ್ ಆದ್ ಮಾತೆರ್ಲ ಸೋಲು ಗೇಲು ಬಂದು ಇಜ್ಜಂದೆ ಮಾತೆರ್ಲ ಸೋಲ್ತಿನಕ್ಕೆಲ್ಲ ಗೆಲ್ತಿ ಎಂಕ್ಲೆಲ್ಲ ಗೆಲ್ತದ ಪನ್ಪುನ ಭಾವನೆ ಹಿಡ್ದು ಒಂದು ದುಂಬುದ ದಿನಟ್ಟು ಕುಡಾತ್ ಪ್ರಯತ್ನ ಬರ್ತದೆ. ನಂಕ್ಲೆಗ್ಲ ಕ್ರೀಡೆ ಭಾಗವಹಿಸಿದ ನನಾತ್ ಎಂದು ತಿಕ್ಕುನಂಚಿನ ಅವಕಾಶ ಆವಡು ಪಂಡದು ಪಂಡೊಂದು ಈ ಒಂದು ಸಮಾರಂಭಡು ಬತ್ತದ ಮೂಲ ಪಾತ್ರ ಅವಕಾಶ ಮಲ್ತಿನ ಮಾತ ಬಿಲ್ಲ ವೇದಿಕೆದ ಪ್ರತಿಯೊರಿಯನ್ನ ಸುಲ್ಮ ಸಂದ ಒಂದಿನ ಪಾತ್ರ ಮುಗಿತ. ಜೈ ಹಿಂದ್. ಬ್ರಹ್ಮರ್ಷಿ ಬಿಲ್ಲ ವೇದಿಕೆ ಮತ್ತು ಬಿಲ್ಲೋ ಮಹಿಳಾ ವೇದಿಕೆಯ ವತಿಯಿಂದ ನಡೆಯುವ 22ನೇ ವರ್ಷದ ಕೋಟಿ ಚೆನ್ನೈ ಕ್ರೀಡಾಕೂಟದ ಸಭಾ ಕಾರ್ಯಕ್ರಮವನ್ನು ದೀಪ ಪ್ರಜ್ವಲಿಸಿ ಉದ್ಘಾಟಿಸಿದ ಅಖಿಲ ಭಾರತ ಬಿಲ್ಲವರ ಮಹಿಳಾ ಯೂನಿಯನ್ನ ಅಧ್ಯಕ್ಷರಾದ ಶ್ರೀಮತಿ ಸುಮಲತಾ ಎನ್ ಸುವರ್ಣ ರವರಿಗೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಮತ್ತು ಮಹಿಳಾ ವೇದಿಕೆ ವತಿಯಿಂದ ಧನ್ಯವಾದಗಳು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ನಮ್ಮ ಅಧ್ಯಕ್ಷರಾದ ಶ್ರೀಯುತ ಕೆ ಟಿ ಸುವರ್ಣ ಇವರಿಗೆ ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆ ವತಿಯಿಂದ ಧನ್ಯವಾದಗಳು. ಶ್ರೀಯುತ ಶೇಖರ್ ಏಜೆ ಇವರಿಗೆ ಧನ್ಯವಾದಗಳು. ಮುಖ್ಯ ಅತಿಥಿಗಳಿಗೆ ಭಾಗವಹಿಸಿದ ಎಲ್ಲ ಅತಿಥಿಗಳಿಗೆ ಧನ್ಯವಾದಗಳು. ಬಂದಿರುವ ಸಮಾಜದ ಬಂಧು ಮಿತ್ರರಿಗೆ, ಕ್ರೀಡಾಪಟುಗಳಿಗೆ, ವಿವಿಧ ಬಿಲ್ಲಾ ಸಂಘದ ಪ್ರಮುಖರಿಗೆ, ಮಾಧ್ಯಮ ಮಿತ್ರರಿಗೆ ಬ್ರಹ್ಮಶ್ರೀ ಬಿಲ್ಲಾ ವೇದಿಕೆ ಮತ್ತು ಮಹಿಳಾ ವೇದಿಕೆ ವತಿಯಿಂದ ಕೃತಜ್ಞತೆಗಳು. ಧನ್ಯವಾದ. ಮತ್ತೆ ಗಾಳಿಯಲ್ಲಿ ಚೆಂಡು ಕ್ಯಾಚ್ ಔಟಿಗಾಗಿ ಅವಕಾಶ. ಕ್ಯಾಚ್ ಚೆಂಡಕ್ಕೆ ಚೆಂದ ಇದರಲ್ಲಿ ಒತ್ತಿ ಸಂಪೂರ್ಣಗೊಳ್ತಾ ಇದೆ. ಪ್ರಥಮ ಚೆಂಡು ತನ್ಗುಡಿದ ಚತುರ್ಥನೇ ದಾಳಿ ಸಂಘಟಿಸುವಂತ ಬಲವಾಗಿ ದಂಡಿಸಿದ ಗಾಳಿಯಲ್ಲಿ ಚೆಂಡು. ಚತುರ್ಥ 4 ಓಟಗಳು ಸೇರ್ಪಡೆಗೊಳ್ತಾ ಇದೆ. 26 ಸಾಗಿ ಬರ್ತಾ ಇದೆ. 4 ಚೆಂಡುಗಳನ್ನು ಮುಕ್ತಾಯ ತನ್ಗುಡಿದ ಪಂಚಮ ದಾಳಿಯನ್ನು ಸಂಘಟಿಸಿಕೊಳ್ಳುತ್ತಾ ಸೊಗಸಾದ ಚೆಂಡಾಗಿತ್ತು. ನೇರ ಸಂಘಟಿಸಬೇಕಾಗಿ ಸೊಗಸಾದ ಗಾಳಿಯಲ್ಲಿ ಚೆಂಡು ಕ್ಯಾಚ್ ಔಟಿಗಾಗಿ ಅವಕಾಶವಿತ್ತು. ಕ್ಯಾಚ್ ಅನ್ನು ಕೈ ಚೆಲ್ತಾ ಇದರಲ್ಲಿ ಅವಳಿಗಾಗಿ ಪ್ರಯತ್ನ, ಅವಳಿ ಸಂಪೂರ್ಣ. ಖಾತೆಯಲ್ಲಿ ಎತ್ತು 28 ಕಾಣ ಸಿಗ್ತಾ ಇದೆ. ತಂಗುಡಿದ ದ್ವಿತೀಯ ದಾಳಿ ಮತ್ತೆ ಒಟ್ಟವಾಗಿ ಬಂದ ಚೆಂಡು ಚುರುಕಿನ ಓಡಾಟದಲ್ಲಿ ಒಂಟಿ ಸಂಪೂರ್ಣ ಒಂಟಿಗೆ ತಿರುಗಿ ಬರ್ತಾ ಇದ್ದಾರೆ. ಖಾತೆಯಲ್ಲಿ 29 ಅಂತಿಮ ಓವರಿನ ತೃತೀಯ ದಾಳಿಯನ್ನು ಸಂಘಟಿಸಿಕೊಳ್ಳುತ್ತ ಒಂಟಿ ಸಂಪೂರ್ಣಗೊಳ್ತಾ ಇದೆ. ಖಾತೆಯಲ್ಲಿ 30 ಸಾಗಿ ಬರ್ತಾ ಇದೆ. ಚತುರ್ಥನೇ ಚೆಂಡನ್ನು ಸಂಘಟಿಸಿಕೊಳ್ಳುತ್ತಾ ರಕ್ಷಕನ ವೈಫಲ್ಯ ಮುಖೇನ ಒಂಟಿ ಓಟವನ್ನು ಬಿಟ್ಟು ಬರ್ತಾ ಇದ್ದಾರೆ. ಪ್ರಥಮ ಇನ್ನಿಂಗ್ಸ್ ನ ಅಂತಿಮ ಪಂಚಮದಲ್ಲಿ ಲಾಲಿಪಾಪ್ ಆಗಿದ್ದು ಚೆಂಡು ಗಾಳಿಯಲ್ಲಿ ಚೆಂಡು ಮತ್ತೆ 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 ಕ್ಷೇತ್ರ ರಕ್ಷಕರಲ್ಲಿ ಕೊಂಚ ಗಲಿಬಿಲಿ. 4 ಓಟಗಳನ್ನು ಬಿಟ್ಟು ಬರ್ತಾ ಇದ್ದಾರೆ. ಖಾತೆಯಲ್ಲಂತೂ 35 ಕಾಣ ಸಿಗ್ತಾ ಇದೆ. ಅಂತಿಮ ಒಂದು ಚೆಂಡು ಬಾಕಿ ತೀರ್ಪುಗಾರರೇ. ಪ್ರಥಮ ಇನ್ನಿಂಗ್ಸ್ ನ ಅಂತಿಮ ದಾಳಿ. ಬಲವಾಗಿ ದಂಡಿಸಿದ್ದು ನೋಡಿ, ಶಾರ್ಟ್ ಪಿಚ್ಗೆ ಬರ್ತಾ ಇದೆ ಸಿಕ್ಸರ್. ಪ್ರಥಮ 11 4